ತುಳುನಾಡದ ಸಮಸ್ತ ಕಲಾಭಿಮಾನಿಗಳಿಗೆಲ್ಲ ನಮಸ್ಕಾರ. ಯಾನ್ ಜೀ ಕನ್ನಡದ ಕಾಮಿಡಿ ಕಿಲಾಡಿ ಅನೀಶ್ ಅಮೀನ್ ವೇಣೂರು. ತುಳುನಾಡದ ಕಲೆ ತುಳುನಾಡದ ಸಂಸ್ಕೃತಿ ಒಂದು ಮಾತ ಭಾರಿ ಎತ್ತರಕ್ಕೆ ಹೋಗುಂಡು, ಶ್ರೀಮಂತ ಒಂದುಂಡು. ನೆಕ್ಕ ಕಾರಣ ಐತೆ ಅವೇತೋ ಕಲಾವಿದರು ಅವೇತೋ ಕಲಾಭಿಮಾನಿಲು ನೆತ್ತ ಪಿರಾವುಡುಲ್ಲೇರು ಐತ ಹೊರಟು ನಮ್ಮನ ತುಳುನಾಡದ ಫಿಲ್ಮ್ ಇಂಡಸ್ಟ್ರಿಲ ಶ್ರೀಮಂತ ಒಂದುಂಡು. ಐಕ ಕಾರಣ ತುಳುನಾಡು ಬತ್ತಿನಂಚಿನ ಬೇತೆ ಬೇತೆ ಸಿನಿಮಾಲು ತುಳುತ್ತ ಸಿನಿಮಾಲು ಐಟ್ ಕೆಲವು ಗೆಂದು ದಿಪ್ಪ ಕೆಲವು ಸಾಧಾರಣ ಅನ್ಪನೊಲಿ. ಬಟ್ ತುಳುನಾಡದ ಬೇತೆ ಬೇತೆ ಸಂಸ್ಕೃತಿನ ನಮ್ಮನೆದುರು ಕನತ್ತದು ಉಂಟದಂడి. ಸೊ ಐತ ಹೊರಟು ತುಳುನಾಡು ಹೊಸತೊಂಜಿ ಫಿಲ್ಮ್ ಬೈದಂడి ಏಸ ಯಾಲ್ನ ತುಯ್ಯ ಭಾರಿ ಖುಷಿ ಆಂಡ್ ಒಂಜಿ ಪೊರ್ಲ ಕಂಠದ ಏಸಂದೆ ಪನೊಲಿ ದಯಪಂಡ ನೆಟ್ಟಿಪ್ಪುನಂಚಿತ್ನ ಸ್ಟೋರಿ ಕಲಾರಾಧನೆ ಯಕ್ಷಗಾನ ಭೂತಾರಾಧನೆ ಬೇತೆ ಬೇತೆ ಸಂಸ್ಕೃತಿದ ಓರು ಬೊಕ್ಕ ನಮ್ಮನ ಮಾನವೀಯ ಸಂಬಂಧ ಎಂಚ ಉಂಡು ಪಂಡದು ಒಂದು ಉದಾಹರಣೆ ಮೂಲಕನೇ ತಜಪದ್ದೇರು. ಸೊ ಕೂಡು ಕುಟುಂಬವಾದಿತ್ತಿನಂಚಿತ್ನ ಫ್ಯಾಮಿಲಿ ದಾದ ಆಪುಂಡು ಅಂಚಂಡ ಅಣ್ಣೆ ಮೆಗ್ಗೆನಕಲು ದಾದ ಮಲ್ತೊನ್ವೇರು. ಸೊ ಒಂದು ಮಾತ ಈ ಕತೆ ತ ಹಂದರ್ ಅಂತ ಪನೊಲಿ ನೆಟ್ಟಿಪ್ಪುನಂಚಿತ್ನ ಕಾಮಿಡಿಯನ್ಸ್ ನಮ್ಮನ್ನ ತುಳುನಾಡದ ದಿಗ್ಗಜರಿಂದ ಪನೊಲಿ ನವೀನ್ ಡಿಪಡಿಲಿಪ್ಪು ಅತ್ತಂಡ ಭೋಜರಾಜ್ ವಾಮಂಜೂರಿಪ್ಪು ಅರವಿಂದ್ ಬೋಳರಿಪ್ಪು ಅಂಚನೆ ಈ ಸ್ಟೋರಿಗೆ ಸಂಭಾಷಣೆ ಬರೆಯನಿಚಿತ್ನ ಶೋಭರಾಜ್ ಪಾವೂರಿಪ್ಪು ಮಕ್ಕಳು ಮಾತೆರ್ಲ ಬಾರಿ ಪೊರ್ಲುಡು ಏಸ ಪಾಡ್ದಿರಂದು ಪನೊಲಿ ನಮ್ಮ ಮಾತೆರ್ಲ ಈ ಫಿಲ್ಮನ್ನು ತೂವೋಡು ಯಾನಂತ ತುಯ್ಯ ಏರ್ಪುರ ತೂತು ಜರ ನನ್ನ ತೂಲೆ ಆಲ್ರೆಡಿ ಏಸ ಗೆಂದದುಂಡು ನನ್ನೆಲ್ಲ ಗೆಂದ ಓಡಂಡ ತುಳುನಾಡದ ಸಮಸ್ತೆರ್ಲ ತುಳುನಾಡದ ಈ ಏಸನ್ನು ತೂವೋಡು ಪಂಡದಕ್ಕೆ ಏನನ್ವೆ ಈ ತುಳುನಾಡದ ಏಸ ನನ್ನೆಲ್ಲ ದುಂಬಗ್ ಯಶಸ್ಸನ್ನು ಕಾಣಡು ಪಂಡದು ಎನ್ನ ಆಶಯ. ಥ್ಯಾಂಕ್ ಯು ಸೊ ಮಚ್.